ಮಸ್ತ್ ಖುಷಿ ಅಂಡ್ ಪಣ್ಣಾಗ ಏರ್ಲ ಒಂಜಿ ಫೆಮಿಲಿಯರ್ ಫೇಸ್ ಏರ್ನಲ್ಲಿ ಇಜ್ಜೆ ಅಂಡ್ ಪೂರಾಗ್ಲೇ ಒಂಜಿ ಆ್ಯಕ್ಟಿಂಗ್ ಅವಾರ್ಡ್ ಬೊಕ್ಕ ಡೈರೆಕ್ಷನ್ ಅವಾರ್ಡ್ ನವೀನ್ ಎಡ್ಡೆ ರೀತಿ ಡೈರೆಕ್ಷನ್ ಮಲ್ದೇರ ಫಸ್ಟ್ ಟೈಮ್ ಮಲ್ಪುನು ಎಡ್ಡೆ ರೀತಿ ಮಲ್ದೇರು ಒಂಜಿ ಅದನ್ನು ಹೊಸ ಕಾನ್ಸೆಪ್ಟ್ ಪತ್ತ ಬೈದೇರು ಪೂರ ಆರ್ಟಿಸ್ಟ್ ಮಕ್ಕಳು ಮಸ್ತ್ ಎಡ್ಡೆ ಮಲ್ದೇರು ಸಾಂಗ್ ಅವಾರ್ಡ್ ಕೆಮರಾ ವರ್ಕ್ ಅವಾರ್ಡ್ ಅಲ್ಪ ಕೆಲವು ಮಿಸ್ಟೇಕ್ಸ್ ಉಂಡು ಅವು ಫಸ್ಟ್ ಟೈಮ್ ಪೂರ ಆಪುನೇ ಬಟ್ ಮಸ್ತ್ ಎಡ್ಡೆ ಮಲ್ದೇರು ಮಾತಿರ್ಲ ಮಿಸ್ಟರ್ ಮದಿಮೆ ಫಿಲ್ಮ್ ಅಂತಲೇ ಮಾತಿರ್ಲ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಅಂಡ್ ಆಲ್ ಎಡ್ಡೆ ಪ್ರಯತ್ನ ಹೊಸ ಕಲಾವಿದರು ಬಣ್ಣ ನಮ್ಮ ಬಳಿತಲೆ ಪಾಲಡೆ ಸಿಪಿಎಲ್ ಮತ್ತು ತೂಪಿನ ಕಲಾವಿದರನ್ನ ನೆಟ್ಟು ಪಂಡ ನಮ್ಮ ತುಳುನಾಡು ಈತ್ ಕಾಮಿಟಿ ನಕಲು ಉಳ್ಳೇರು ಬಂತು ಹೋಜಾದೇರಿ ಬೊಕ್ಕ ಒಂಜಿ ತುಳು ಇಂಡಸ್ಟ್ರಿ ಬದಲಾವಣೆ ಕಂತೇರಿ ಮಕ್ಕಳು ಎಡ್ಡೆ ಪಿಕ್ಚರ್ ಸಬ್ಜೆಕ್ಟ್ ಎಡ್ಡೆ ಉಂಡು ಓಲ್ ಲ್ಯಾಂಕ್ಲೆ ಬೋರ್ ಆಪುಜಿ ಬೊಕ್ಕ ಪ್ರಕಾಶ್ ಪಾಂಡೆ ಸರ್ ನೆಟ್ಟು ಫಸ್ಟ್ ಟೈಮ್ ವಿಲನ್ ಪಂಡ ಆರು ಫಸ್ಟ್ ಟೈಮ್ ಆ್ಯಕ್ಟಿಂಗ್ ಮಲ್ತೇರಿ ಅವು ಫಸ್ಟ್ ಟೈಮ್ ಗೊತ್ತಾಪುಜಿ ಎಡ್ಡೆ ಮಲ್ತೇರಿ ಟು ಡೈರೆಕ್ಷನ್ ಎಡ್ಡೆ ಆಗ್ತದೆ ಎಡ್ಡೆ ಮಸ್ತ್ ಶೋಕ್ ಆಗ್ತದೆ ದೇ ಬಂಡ ಈ ಜೋಕುಲು ಒಂಜಾರು ವರ್ಷ ಬೈದಿನ ಬಂಗ ಈ ಪಿಕ್ಚರ್ ಉಂಡು ನಾನು ಇದ್ದೆ ಬಂದ್ಬೆ ಸಸ್ಪೆನ್ಸ್ ಕಾಮಿಡಿ ಪೂರ ಲೈಕ್ ಆಗ್ತದೆ ನನ್ನ ಪಬ್ಲಿಕ್ನ ಕೈಟ್ ಉಂಡು ಒಂದು ಪಿಕ್ಚರ್ದು ಮಿತ್ತು ಕನ್ನಡೆ ಆಯ್ನ ಅದು ಸಪೋರ್ಟ್ ಮಾಡ್ಕೊಳ್ಳೆ ಏರ್ಲ ಎಡ್ಡೆ ಅವಡು ನಮಗೂ ಖುಷಿ ಆಲ್ ದ ಬೆಸ್ಟ್ ಸೂಪರ್ ಅದು ಸುಳ್ದ ಲಾಸ್ಟ್ ಮುಟ ಸೂಪರ್ ಅದು ಕಾಮಿಡಿ ಅದು ಸೂಪರ್ ಆದ್ರೆ ಪೂರಕ್ಕೆಲ್ಲ ಬಲೆ ಎಡ್ಡೆ ಅದು ಪಿಕ್ಚರ್ ಸಸ್ಪೆನ್ಸ್ ಅದು ಅಂಡ್ ಅದು ಈ ಸಿನಿಮಾ ಇಂಚ ಪಂಡ ಈ ಸಿನಿಮಾಡು ನಮ್ಮ ಬೇತದ ಆಕ್ಚುಟ್ ಮಲ್ಪಿರೋದು ಹಿಂಗೆ ಗೊತ್ತುಜಿ ಅಂಡ್ ಇನ್ನು ಕುಡ್ಲಾಡು ಒಂಜಿ ಹಾಸ್ಯ ಪಂಡ ಒಂಜಿ ಟ್ರೆಂಡ್ ಉಂಡು ಆ ಹಾಸ್ಯ ಅಂತೂ ನೆಟ್ಟು ಪರಪುರವಾದ ಉಂಡು ಅವು ನಮ್ಮಗಳು CPLದ ಕಲಾವಿದರಿನ ಪಂಡ ಮಸ್ತ್ ಕಲಾವಿದರಿನ ಒಂಜೇ ಪಿಕ್ಚರ್ ಪಾಡ್ದು ಅಕಲ್ ನೆಟ್ಟೆ ಹಾಸ್ಯದೇ ಇದ್ದೇರು ಅಕ್ಲೆಗೆ ಒಂಜಿ ಅವಕಾಶ ತೆಗೆದಿಂಡು ಐದೊಟ್ಟಿಗೆ ಒಂಜಿ ನಮ್ಮ ಏರಿಯಾಗ ಕೂಡ ಒಂಜಿ ಕಾಮಿಡಿ ಪಣದ ಆಸೆ ಮನಸ್ಸು ಹೆಚ್ಚಿದ್ದು ಬರ್ತಾರೆ ಅಕ್ಲೆಗೆ ಪಿಕ್ಚರ್ ತುಂಬ ಎಂಟರ್ಟೈನ್ಮೆಂಟ್ ಕೊಡ್ತೀನಿ ಇಟ್ಸ್ ಅ ನೈಸ್ ಸುರಜನ ಮಿಸ್ಟರ್ ಮದಿಮೆ ತೂದು ಬತ್ತೇನು ಆ್ಯಂಡ್ ಆ ಭಾರಿ ಖುಷಿತ ವಿಷಯದಾದ ಬಗ್ಗೆ ನನಗೆ ಈ ಒಂದು ಪಿಕ್ಚರ್ ಮಾತಿಲ್ಲ ತೂವೋಡು ದಯವನ ಈತ್ನೇಟ ಬೈದಿನ ಚಿತ್ರ ಪಿಕ್ಚರ್ ಒಂಚೂರು ಕಂಪೇರ್ ಮಲ್ತಂಡ ಒಂಚೂರು ಡಿಫ್ರೆಂಟ್ ಆದ ಮೂಡ್ದು ಬೈದಿನಿ ಕೊಡಲ್ಲ ನಂಗೆ ಬಾಕಿದ ಒಂದು ಪಿಕ್ಚರ್ ತೂನಾಗ ಇತ್ತೆ ಕಾಮಿಡಿ ನಂಗೆ ಗೊತ್ತಾಗ ನಾ ಒಂದು ಕಾಮಿಡಿ ಒಂದು ಆ್ಯಂಡ್ ಈ ಪಿಕ್ಚರ್ ತೂನಾಗ ಆ ಕಾಮಿಡಿ ಸೆನ್ಸ್ ಆದನ್ನೋದ್ರೆ ಭಾರಿ ಪೊರ್ಲು ವರ್ಕೌಟ್ ಆತಂದ್ರೆ ಕೊಡಲ್ಲ ಭಾರಿ ಖುಷಿತ ವಿಷಯದ ಬಂದಾಗ ಮೊಗ್ಲೇನ ಮಾತು ಇಂಗ್ಲಿ ಇತ್ನ TV ಸ್ಟೇಜ್ ಮಾತು ಒಂದಿತ್ತು ಸೂರಜನ್ನ ಆ್ಯಂಡ್ ಈ ಮಾತು ಎಲ್ಲೆಲ್ಲೇ ಕಲಾವಿದರಿ ಇದು ಮಲ್ಲ ಸ್ಕ್ರೀನ್ ಹಿಡಿ ಬಂದಾಗ ಐತ ಖುಷಿಯೇ ಬೇತೆ ಎಂಗ್ಲಿ ದೇವಂತ ಈ ಒಂದು ಪಿಕ್ಚರ್ ಮಿಸ್ ಮಾಡ್ಕೊಚ್ಚಿ ಪೈಸಾ ವಸೂಲಿ ಮೂವಿ ಬಂಡಲ್ಲ ತಪ್ಪಾವಂತೆ ಮಿಸ್ಟರ್ ಮದಿಮಾಯಿ ಮಾತು ತುಳುವೆಲ್ಲ ತೂದು ಈ ತಂಡನ ಗೆಂದಾವಾಡು ಬಂದು ಕೊಡೋರು ಮಾತಾಡಲ್ಲ ರಿಕ್ವೆಸ್ಟ್ ಬಂತಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಜೈ ತುಳುನಾಡು ಭಾರಿ ಗೌಜಿ ಮದ್ಮೆ ಹೊಸ ಬೇರೆ ಹೊಸ ಪ್ರಯತ್ನ ಬೈದೇರು ಸೊ ಬಾಕಿ ಪ್ರಯತ್ನ ಹ್ಯಾಟ್ಸ್ ಆಫ್ ಮಾಡೋದು ಎಡ್ಡೆ ಸಿನಿಮಾ ತೂಲಿ ಸಿನಿಮಾ ತೂಲೆ ಮಾತೆಲ್ಲ ಬೇರೆ ಸಿನಿಮಾ ತೂಲೆ ನಿಕ್ಲ ಅಭಿಪ್ರಾಯನ ಶೇರ್ ಮಾಡ್ತಾರೆ ನನ್ನ ಜನಕ್ಲೆ ಬಂದು ಚಿತ್ರಮಂದಿರಾಗ ತುಳುವೇರ ಸಿನಿಮಾ ತೂರ ಬರಾಡಿ ನನ್ನ ತುಳು ಸಿನಿಮಾಲು ಪ್ರೋತ್ಸಾಹ ಕೊಡ್ಲಿ ಅದು ಸೂಪರ್ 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 ಸುರಜ್ ಅದು ಎಡ್ಡೆ ಆಯ್ತು ಲೇಪಂಡ ಓಲ್ ಕಾಮಿಡಿದ ಬಿಟ್ಟಲು ಉಂಡದು ಸೂಪರ್ ಪಂಚಿಂಗ್ ಮಾತಾಯ್ತಂಡೆ ಬೊಕ್ಕ ಒಂಜಿ ಹೋಮ್ಲಿ ಫಿಲ್ಮ್ ಆತಂಡು ಒಂದು ಲೇಪಂಡ ಒಂಜಿ ಮದ್ಮೆದ ಒಂಜಿ ಕೂಟೋಡು ಆಪಿನ ಒಂಜಿ ಕಾಮಿಡಿಲು ಬೊಕ್ಕ ಮಾತ ವಿಷಯ ಒಂಜಿ ಎಡ್ದು ಒಂಜಿ ಲಿಂಕ್ ಉಂಡು ಸೊ ಕಂಟೆಂಟ್ ಎಡ್ಡೆ ಉಂಡು ಮಾತನ ಆ್ಯಕ್ಟಿಂಗ್ ಎಡ್ಡೆ ಆಗ್ತದೆ ಪಿಕ್ಚರೈಸೇಷನ್ ಎಡ್ಡೆ ಆಗ್ತದೆ ಪದ ಲೆಕ್ಕೊಡ್ದೆ ಸೋಕ ಆಲ್ ದ ಬೆಸ್ಟ್ ಟೀಮ್ ಮಿಸ್ಟರ್ ಮದಿಮೆ ಶೋಕ್ ಬೈದ್ವಿ ಪಿಕ್ಚರ್ ಮಾತೆಲ್ಲ ತೂಲೆ ದಯಮಲ್ದು ನನಗೆ ಹೊಸ ಟೀಮು ಐತೊಟ್ಟಿಗೆ ಎಡ್ಡೆ ಕಲಾವಿದರು ಇಲ್ಲಿರಿ ಜ್ಯೋತಿ ಶೆಟ್ಟಿ ಇಲ್ಲಿರಿ ಸಾಯಿ ಕೃಷ್ಣ ಇಲ್ಲಿರಿ ರವಿರಾಮ ಕೊಂಜು ಅಲ್ಲಿ ಬೊಕ್ಕ ಪ್ರಕಾಶ್ ಅಣ್ಣ ಇಲ್ಲಿರಿ ಮಸ್ತ್ ಮಸ್ತ್ ಎಡ್ಡೆ ಕಲಾವಿದರು ಇಲ್ಲಿರಿ ತೂಲೆ ಸಪೋರ್ಟ್ ಮಾಡ್ಲಿ ನಮ್ಮ ತುಳು ಭಾಷೆ ತುಳು ಫಿಲ್ಮ್ದ ತುಳು ಭಾಷೆದ ತುಳು ಫಿಲ್ಮು ಮಸ್ತ್ ಜನ ತೂಲೆ ಕುಟುಂಬ ಸಮೇತರ ತೂಲೆ ಇದರ ಪ್ರೀತಿ ಆಶೀರ್ವಾದ ಫಲಪಡ ನಮಸ್ಕಾರ ಮೂವಿದ ಬಗ್ಗೆ ಬರೋದು ನನ್ನ ಒಂಜಿ ಹೊಸ ತಂಡದ ಹೊಸ ಪ್ರಯತ್ನ ನಿಜವಾದ ಅಕ್ಲ ಟೀಮ್ದ ಬೆನ್ಪಾಟಿಗೆ ಉಂಡದೆ ಅವು ಮೂವಿ ತೂನ ಗೊತ್ತಾಗೊಂಡು ಐಕೆ ದಾದ ಮನ್ಪೋಡ ನಮ್ಮ ತುಳುತ್ತ ನಮ್ಮ ಏಳು ಕಲಾಭಿಮಾನಿ ನಕಲು ಇಲ್ಲೇರಿ ಇಂದೇನು ದಾದ ನಮ್ಮ ಸೈಡ್ ದಾದಾಕ್ಲೆ ಈತ್ ಬೆನ್ಪಾಟಿಗೆ ನಮ್ಮದಾದ ಕೊರೋಡು ಬಂಡ ಬತ್ತದು ಥಿಯೇಟರ್ ಪಿಕ್ಚರ್ ತೋದು ಈ ಟೀಮ್ ಒಂಜಿ ಗೆಂದ ಬಂಡ ಈ ಟೀಮ್ ಗೆಂದಂದ ಆಗಲ ಹೊಸ ಪ್ರಯತ್ನ ಒಂದು ನನ್ನ ಅಂಚಿನ ಮಲಮಲ್ಲ ಪ್ರಯತ್ನ ಕೈಪಾಡ್ರೆ ನಮ್ಮ ಅವಕಾಶ ಮಂತ್ ಕೊಡು ಸಪೋರ್ಟ್ ಮಾಡ್ಬೋದು ಈ ತಂಡಕ್ಕೆ ಮಾತ್ರ ಸಪೋರ್ಟ್ ಮಾಡಲಿ ಬಲೆ ಥಿಯೇಟರ್ಡ್ ಮಿಸ್ಟರ್ ಮದ್ಮೆ ತುಲೆ ಸೂಪರ್ ಕಾಮಿಡಿ ಸೂಪರ್ ಆ್ಯಕ್ಟಿಂಗ್ ಒಂಜಿ ತುಳುನಾಡದ ಮದ್ಮೆ ಮನ್ಪುನ ಒಂಜಿ ವಿಷಯನ ಅರ್ಥಪೂರ್ಣವಾದ ಬುಡ್ಪದು ಕೊಡ್ತೇರು ಮಾತಾ ನಮ್ಮ ತುಳುನಾಡದ ಜನಕ್ಕಲು ಈ ಪಿಕ್ಚರ್ ತೂದು ಗೆಂದಾದ ಕೊಡು ಹೊಸ ಯುವಕರ ತಂಡ ಎಡ್ಡೆ ಚಿತ್ರೀಕರಣ ಮಲ್ತು ಕೊಡ್ತೇರು ಅಂಚಾದ ಎಡ್ಡೆ ಉಂಡು ಕಾಮಿಡಿ ಫಿಲ್ಮ್ ಭಾರಿ ಶೋಕ ಆತಂಡು ಒಕ್ಕಡೆ ಶೋಕ ಆತನ ನಮ್ಮ ಮಸ್ತ್ ಸಿನಿಮಾ ತೂದು ಬತ್ತು ನಮ್ಮ ಶೋಕ ಆತನ ಪನ್ಪ ಮೂಲ ಶೋಕ ಆತ ಪನ್ನಗಲ್ಲ ಒಂಜಿ ಅದನ್ನ ಒಂಜಿ ಒಳ್ಳೆ ಫೀಲ್ ಉಂಟು ಅದೇ
ದಾಯಪನ ನಮ್ಮನೆ ಸಿನಿಮಾ ದಾಯಪನ ಹೊಸ ಪ್ರಯತ್ನಕ್ಕೆ ಯಾಪಲ್ಲ ನಮ್ಮ ಸಪೋರ್ಟ್ ಮಂತದ್ದು ಕೊಡು ನಿಜವಾಗ್ಲೂ ಒಂದು ಹೊಸ ಪ್ರಯತ್ನ ಹೊಸ ಕಲಾವಿದರು ಸೇರೊಂದು ಮಸ್ತ್ ರಿಸ್ಕ್ ದೆತ್ತೊಂದು ತುಳುವೆರನ್ನ ಎಂಟರ್ಟೈನ್ಮೆಂಟ್ ಬೇರೆ ಪಿದಾಡ್ದೇರು ಒಂಜಿ ಅಲ್ಪ ಓಲಾಂದ ಅದೊಂದು ಎಲ್ಲೆಲ್ಲಿ ಮಿಸ್ಟೇಕ್ ಪೋ ಅವೇ ನೋವೆಲ್ಲ ಮನಸ್ಸಿಗೆ ಪಾರಂದೆ ಈ ಸಿನಿಮಾ ನಿಕ್ಲೆ ಖಂಡಿತವಾಗ್ಲೂ ಮನೋರಂಜನೆ ಕೊರ್ಕೊಂಡು ಥಿಯೇಟರ್ಗೆ ಬಲ್ಲೆ ಸಿನಿಮಾ ತೂಲೆ ಹೊಸ ಕಲಾವಿದರಿಗೆ ಒಂದು ಎಡ್ಡ ಭವಿಷ್ಯ ಉಂಟು ಅಕ್ಲೇನ ದುಮ್ಮದ ಸಾದಿಗೆ ಈ ಸಿನಿಮಾ ಗೆಂದೋಡು ಖಂಡಿತವಾಗ್ಲೂ ಈ ಸಿನಿಮಾನ ಗೆಂದಲೆ ಬಂದು ಈ ಮೂಲಕ ಏನೊಂದಲೆ ಥ್ಯಾಂಕ್ ಯು ಸೊ ಮಚ್ ಮಸ್ತ್ ಇದೆ ಶೋಕ ಆಗ್ತದೆ ಎಂಟರ್ಟೈನಿಂಗ್ ಮೂವಿ ಲಾಸ್ಟ್ ಮಟ್ಟ ಕಾಮಿಡಿ ಆತ ಮಸ್ತ್ ಶೋಕ ಆಗ್ತದೆ ಕಾಮಿಡಿ ಮಾತ್ರ ಮಸ್ತ್ ಖುಷಿ ಆದನು ಸಾಯಿ ಕೃಷ್ಣ ಸರ್ನ ಆ್ಯಕ್ಟಿಂಗ್ಲ ಸೂಪರ್ ಆದನು ಫುಲ್ ಓವರಾಲ್ ಮಸ್ತ್ ಶೋಕ್ ಇತ್ತು ಥ್ಯಾಂಕ್ ಯು ಮಸ್ತ್ ಇದೆ ಅಂತ ಸಾಂಗ್ಸ್ ಮಾತ್ರ ಎಡ್ಡೆ ಇತ್ತು ಸೂಪರ್ ಇತ್ತು ಹಾಂ ತೂವಲಿ ಮಾತೆಲ್ಲ ಬತ್ತುಲಿ ಮಿಸ್ಟರ್ ಮದಿಮೆ ಭಾರಿ ಶೋಕ್ ಇತ್ತು ಕಾಮಿಡಿ ಡ್ಯಾನ್ಸ್ ಮಾತ ಇಷ್ಟ ಎಡ್ಡೆ ಆಯ್ತು ಒಂಜಿ ನ್ಯೂ ಬಿಗಿನಿಂಗ್ ಅತಿ ಸೊ ಮಸ್ತ್ ಖುಷಿ ಆಂಡಿ ಎಡ್ಡೆ ಮಸ್ತ್ ಇತ್ತೆ ನಮ್ಮ ತೂದ್ ಬತ್ತ ಮಿಸ್ಟರ್ ಮದಿಮೆ ಸಿನಿಮಾ ಊರೊರ್ಮೆ ಒಂಜಿ ಎಂಚಿನ ಪ್ರಚಾರ ಇತ್ತು ಬಂದಾಗ ವಂಡರ್ಫುಲ್ ಪ್ರಚಾರ ಹೆಂಗೆ ಭಾರಿ ಖುಷಿ ಆಂಡ್ ಮಾರೆ ಪ್ರಚಾರ ತೋದು ಏರ್ಲ ಇಜ್ಜೇರು ಕಾಲೇ ಸಾಯಣ್ಣ ಉಲ್ಲೇರು ಎಂಚ ದಾದ ಅನ್ ಬಂದೆ ಅಟ್ಲೀಸ್ಟ್ ಸಾಯಣ್ಣ ಆಂಡೆಲ್ಲ ಉಲ್ಲೇರು ಬಂದ ಆ ಟೀಮ್ಗೆ ಸಾಯಣ್ಣ ಎಡ್ಡೆ ಲಿಫ್ಟ್ ಮಲ್ತೇರು ಬೊಕ್ಕ MM ಗ್ರೂಪ್ಸ್ ದಕ್ಕಲ್ಲ ಪಬ್ಲಿಸಿಟಿ ಒಯ್ಕಲ ಮಲ್ಚೇರು ಈತ್ ಪ್ರಚಾರದ ನಡುಟ್ಲ ಈ ಸಿನಿಮಾ ಎಂಚೊಪ್ಪು ಬಂದ ಕ್ವಶನ್ ಮಾರ್ಕೊಂಡು ದಯವಿಡ ಜನಕ್ಲೆಗೆ ತೋಜೊಂದುಂಡು ಬಟ್ ನನ್ನೆಲ್ಲ ಕೇನ್ವೇರು ಜನಗಳು ಬರೋಡ ಬರ್ಚಾನ್ ಐಕ್ ಆನ್ಸರ್ ಯಾನ್ ಬಂದ ಬರೋಲಿ ಎನ್ನ ಸೈಡ್ ಡೆಫಿನೆಟ್ಲಿ ಬರೋಲಿ ಒಂಜಿ ಆತು ಬೈದಿನಂಚಿನ ಸಾಲು ತುಳು ಪಿಕ್ಚರ್ಡ್ ನೂಲ ಒಂಜಿ ಉಂತು ನಂಚಿನ ಸಿನಿಮಾ ಯಾನ್ ಲಂಚನೆ ಮೂಲ ಉಂತು ರಿವ್ಯೂ ಕೊರೋನ್ ಬರ್ತದೆ ದಯಮಾಡಗ ಈ ಟೀಮ್ ದಾದ ಉಂಡ ಈ ಟೀಮ್ ದೌಲ 10 ಟೀಮ್ ಉಂಡು ಯಾನ್ ನಾವು ಬ್ರೇಕಿಂಗ್ ಬಂದು ಈ ಟೀಮ್ ದೌಲ 10 ಟೀಮ್ ಉಂಡು ಮನಗ 10 ಜನ ಸಿನಿಮಾ ಮಲ್ಪುನಂಚಿನ ಕೆಪಾಸಿಟಿ ಇಪ್ಪುನಂಚಿನ ಒಂಜಿ ತಂಡ ಒರಿಯೊರಿ ಆದಾಕ್ಲೆಗ್ ಮಲ್ಪರ ಆಪುಜಿ ಪ್ರೊಡ್ಯೂಸರ್ ಇಜ್ಜರ ಆತು ಒಂಜಿ ಆ ಧೈರ್ಯ ಇಜ್ಜ ಅಂಡ್ ಈ ಟೀಮ್ ಗೆಂದನ ಈ ಮಧ್ಯಮ ಗೆಂದನ ಐಟ್ ಉಪ್ಪುನಂಚಿನ 10 ಜನ ಟ್ಯಾಲೆಂಟೆಡ್ ಆರ್ಟಿಸ್ಟ್ ನಕುಲು 10 ಸಿನಿಮಾ ಮಲ್ಪೇರು ತುಳು ಪಿಕ್ಚರ್ ಅವಲ ಎಡ್ಡೆಡ್ಡೆ ಸಿನಿಮಾ ಮಲ್ಪೇರು ಬಂದ್ಬಿಟ್ಟು ಒಂಜಿ ಧೈರ್ಯ ಬರ್ಪುಂಡು ಆ ಸಿನಿಮಾ ಅಂತೂನಾಗ ಸಂಚಾದ ಇಂಡಸ್ಟ್ರಿಗ್ಲ ಮಸ್ತ್ ಲಾಭ ಉಂಡು ನಾನು ಎನ್ನಿಯ ಮಾರ ನಾನು ಏರು ತುಳು ಪಿಕ್ಚರ್ ಬಂದಿದೆ ಎಂಗ್ಲೆಗ್ಲ ಬಂಗ ಈತೀತ್ ಲಕ್ಷ ಪಾಡ್ದು ಮಲ್ಪೋಡು ವಾಪಸ್ ಬರ್ಪುಣ ಇಜ್ಜ ಟೆನ್ಷನ್ ಪಿರ ಕಾಮಿಡಿಗೆ ಫೋಕಸ್ ಸ್ಟೋರಿ ಇದೆ ತೊಂದರೆ ಇಜ್ಜರ ಗೊತ್ತುಜಿ ಆ್ಯಂಡ್ ಐತಾನೆ ಆಯ್ನಂಚಿನ ಬಂಗ ಬಟ್ ಇತ್ತೆಂಗೆ ಕಾಪುಂಡು ಈ ಸಿನಿಮಾ ತೂದು ಬತ್ತದು ಈ ಒಂಜಿ ತಂಡದ ಉಂಡ ಗೆಂದು ನಾನು ಡೆಫಿನೆಟ್ಲಿ ನೆಟ್ ಸಿನಿಮಾ ಬರ್ಪೇರು ಡೆಫಿನೆಟ್ಲಿ ಪಿಕ್ಚರ್ ತೂಲೆ ಯಾನ್ ಪಾತೆರ್ದು ಓಡೋಡೆ ಪೋಯ ಮಸ್ತ್ ಜನ ಆರ್ಟಿಸ್ಟ್ ನಕಲು ಇಷ್ಟ ಆಪೇರು ಒಂಚೂರು ಲೋಪದೋಷಲು ಉಪ್ಪು ಸೂರಜರೆ ಒಂಚೂರು ಉಪ್ಪು ಅವಲು ಉಂಡು ಯಾನ್ ಇಜ್ಜಿದ್ ಮನ್ಪು ಟು ಬಿ ವೆರಿ ಫ್ರ್ಯಾಂಕ್ ಬಟ್ ಯಾನ್ ಮನ್ಪು ಅವು ಊಲ ಮರತ್ತು ಹೋಗ್ಕೊಂಡು ಮನ್ಪು ಒಂಜಿ ಸಿನಿಮಾದ ಎಂಡ ಅನ್ನವ ಈ ಜವನೇರು ಒಂಜಿ ಸೇರ್ದಿಂಚ ಮಲ್ತೆರತ್ತ ಅನ್ಬಂದು ತೆಲಿಪೆರದಾದ ಉಂಡು ಐಕ್ ಕಮ್ಮೆಜ್ಜಿ ತೆಲಿಪುನೇಟ್ ಲೋಪದೋಷದ ಆಲಜ್ಜಿ ತೆಲಿಪುನೇಟ್ ಲೋಪದೋಷದ ಆಲ ಒಂಚೂರು ಸ್ಟೋರಿ ಒಂಚೂರು ಅಂಚಿಂಚ ಅನ್ನೋದು ಒಂಚೂರು ಆತು ದಯಮಾಡಿ ಅಕ್ಲ ಬಂಗಡ್ ಮಲ್ದಿ ನಂಜಿನ ಸಿನಿಮಾ ಎಲ್ಲಿಯ ಕ್ಯಾಮರಾ ಬತ್ತೊಂದು ಆಂಡ ಸೆಟ್ ತೂನಾಗ ಈತು ಜನ ಜಿಂಜಾದೇರು ಸೂರಜರು ಈತು ಜನ ಜಿಂಜಾದೇರು ಮದ್ರಂಗಿದ ಸಾಂಗ್ ಆವಡು ಹಲ್ದಿದ ಸಾಂಗ್ ಆವಡು ಎಕ್ಸಿಲೆಂಟ್ ಹ್ಯಾಟ್ಸ್ ಆಫ್ ಹಿಂಗೆ ಭಾರಿ ಖುಷಿ ಆಂಡ್ ಸಿನಿಮಾ ತೂವಡೆ ಯಾನೊಂಜಿ ತುಳು ಸಿನಿಮಾ ಮಲ್ಪುನಾಯ ಅದು ಜನಕ್ಲೆಗ್ ಎನ್ನ ಸಿನಿಮಾಲ ಬರೋದು ಯಾನ್ ಪೊಕ್ಕಡೆ ಫೋರ್ಸ್ ಮಲ್ತೊಂದಿದ್ದು ಜನಕ್ಲೆ ಬಟ್ ತೂವಲಿ ಸೂರಜ್ ತೂವಲಿ ಕೆಲವರಿಗೆ ಒಪಿನಿಯನ್ಸ್ ಉಪ್ಪು ಬಟ್ 100% ಎನ್ನ ಲೆಕ್ಕಡ್ ಒಂಜಿ 70% ಸೂಪರ್ ಎಡ್ಡೆ ಉಂಡು 30% ಒಂಚೂರು ಲೋಪದೋಷ ಬರೋಪ್ಪು ಬಟ್ 70% ತುಳು ಸಿನಿಮಾ ನಾವು ಗೆಂದಿಲ್ಲಕ್ಕಾನೆ ಸೊ ಕಂಗ್ರ್ಯಾಚುಲೇಷನ್ಸ್ ದ ಎಂಟೈರ್ ಟೀಮ್ ಸಾಯನ್ನಗಾದುಪ್ಪು ಡೈರೆಕ್ಟರ್ಗಾದುಪ್ಪು ಬೊಕ್ಕ ಐಟ್ ಆ ಶ್ರಮ ಐಟ್ ಒರಿಯನ ಪುದರ್ ದೆಪ್ಪರೆ ಆಪುದೆ ಬಟ್ ಅವು ಟೀಮ್ ಅವು ಸಂಚಾದ್ ವಿಶಿಂಗ್ ದಮ್ ವೆರಿ ವೆರಿ ಆಲ್ ದ ಬೆಸ್ಟ್ ಸೂರಜರೆ ಈರ್ಲ ಸೂರಜರೆ ಆಯ್ನಾದು ಒಂಜಿ ಪಬ್ಲಿಸಿಟಿ ಮನ್ಲೆ ಜನಕ್ಲೆ ಗೆತ್ತಾರೆ ಟ್ರೈ ಮನ್ಲೆ ಮಸ್ತ್ ಜನಕ್ಕಲು ಬತ್ತು ತೂವಾಡಿ ಈ ಸಿನಿಮಾಗೆ ಅಕಲ್ ಪಾಡ್ದಿನ ಕಾಸು ಬತ್ತು ಒಂಚೂರು ಲಾಭಾಂಶ ಬರಡು ಬಂದು ಎಂಕಲ್ ಒಂಜಿ ಆಸೆ ಥ್ಯಾಂಕ್ ಯು ಸೂಪರ್ ಆದನು ಭಾರಿ ಶೋಕ ಆದನು ಖುಷಿ ಆಂಡ್ ಆ್ಯಂಡ್ ಪೂರ ನಮ್ಮ ಒಟ್ಟಿಗೆ ಇತ್ತನ ಮಿತ್ರರ್ನಕ್ಲೆ ಫ್ರೆಂಡ್ಸ್ನಾಗಲೆ ಸೂಪರ್ ಆ್ಯಂಡ್ ಸಾಲಿಡ್ ಖುಷಿ ಆದ ನನ್ನ ಮೂಲ ಪೂರ ಉಳ್ಳೇರದ ಸಾಲಿಡ್ ಖುಷಿ ಆದ್ರೆ ಬಂಜಿ ನಿಲಿಕೆ ಹೇಳ್ತದ ಎಡ್ಡೆ ಹೇಳ್ತದ ಖಂಡಿತ ಹೋದ್ಲ ನಮ್ಮ ಸಪೋರ್ಟು ಖಂಡಿತ ಹೋದ್ಲ ಉಂಟು ನಮ್ಮ ಕಡೆ ಹಿಡಿದು 100% 200% ಸಪೋರ್ಟ್ ಕೊರ್ಪು ಶೋರ್ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಆಂಡ್ ಈತ್ನೆಟ್ಟ ಬಂಗ ಬರ್ತದೆ ನಾಡದ ಪಕ್ಕ ಎಂಗ್ಲಾತ ನಾನು ಜನಕ್ಲ ಸಿನಿಮಾ ಅಕುಲ್ ಗೆಂದವ್ ಅಕುಲ್ ನಾನು ಅಕುಲ್ದು ಪ್ರಮೋಷನ್ ಮಲ್ತದೆ ಅಕಲ ಇಲ್ಲದ ಜವನೇರು ಬಂದು ಸಪೋರ್ಟ್ ಮಾಡ್ಕೊಡತ್ತೆ ಆತಗೆ ಮಾತೆಲ್ಲ ಸಿನಿಮಾ ಥಿಯೇಟರ್ ಬರ್ತೋಲಿ ಇತ್ತೇನೆ ಬರ್ತದೆ ಸೂಪರ್ ಇತ್ತು ದಾಲ ಪಂಡರ್ ಇಷ್ಟ ತೂವಲಿ ಪಣ ಹೊಸ ಜವನೇರು ಸೇರಿದು ಮಂದಿನ ಮೂವಿ ಮಾತೆಲ್ಲ ತೂದು ಸಪೋರ್ಟ್ ಮಾಡ್ಬಾರ್ದು ಸೂಪರ್ ಕಾಮಿಡಿ ಪೂರ ಸೂಪರ್ ಇತ್ತು ಹೌದು ಸೂಪರ್ ಆತನು ಪೂರ ಹೊಸ ಜವನ ಅಂತ ಭಾರಿ ಖುಷಿ ಆಗ್ಬೋದು ನಮಸ್ಕಾರ ಭಾರಿ ಶೋಕ್ ಆತನ ಪಿಕ್ಚರ್ ಮಾತೆಲ್ಲ ತೋಡು ಫ್ಯಾಮಿಲಿ ತೂಕಿನಂಚಿನ ಪಿಕ್ಚರ್ ಐ ರಿಯಲಿ ಎಂಜಾಯ್ಡ್ ಇಟ್
ಥ್ಯಾಂಕ್ ಯು ಸರ್. ಸೂಪರ್ ಇತ್ತು, ಸೂಪರ್ ಮಾತ ಕಲಾವಿದರು ಭಾರಿ ಎಡ್ಡೆ ಮಂತಿದ್ದೇರು. ಈ ಫಿಲ್ಮದ ಮೂಲಕ ನನ್ನ ದುಂಬುಗು ಕೋಸ್ಟಲ್ ಹುಡುಗ ಹೊಸ ಒಂಜಿ ಕಾಮಿಡಿಯನ್ಸ್ ಅವಡ್ ಅತ್ತನ ಹೊಸ ಆ್ಯಕ್ಟರ್ ನಕಲು ಕೊಟ್ಟಿರು ಬಂದು ಪನೋಲಿ ಹೋಲ್ ಟೀಮ್ಗೆ ಆಲ್ ದ ಬೆಸ್ಟ್. ಮದಿಮೆಗೆ ಬತ್ತದು ಮಾತೆಲ್ಲ ಖುಷಿ ಆಣೆ ಅಂಕಲಿಗೆ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಹೊಸ ಟೀಮ್. ಥ್ಯಾಂಕ್ ಯು. ಓ ಸೂಪರ್ ಇತ್ತುಂಡು ಹೊಸ ಬೆರ್ನ ಬಂದು ಎನ್ನುನೇ ಬೊಡ್ಚಿ ಸೋಪುಂಡು ಪೂರೆರ್ಲ ಬತ್ತುತ್ತುಲೆ ಒಂದು ಎಂಕುಲ್ ತುಯ್ನ ರಡ್ನೆ ಸಾರಿ ನನ್ನೆಲ್ಲ ತುಯ್ಯರುಂಡೆ ಎನ್ನ ಮಗನು ಪೂರ ಫ್ಯಾಮಿಲಿ ಸಮೇತ ಕನೆರು ಸೂಪರ್ ಆಗ್ತುಂಡು ಕತೆ ಕಾಮಿಡಿ ಬೋರೇ ಇಜ್ಜಿ ಏರೆಗ್ಲ ಬತ್ತದು ತೂಯಿ ಬೊಕ್ಕ ನಿಕುಲು ಪನ್ಲೆ ಈ ಪಿಕ್ಚರ್ ನಿಕುಲು ಎಂಕುಲು ದಾಯ ಮಿಸ್ ಮನ್ಪುಜ ಪಂಡಿದು ಆತು ಲಾಯ್ಕು ಶೋಕ್ ಆತು ಮಸ್ತ್ ಕಾಮಿಡಿ ಇತ್ತು, ಮಸ್ತ್ ಬೋರ್ ಆತಿಜ್ ದಾಲ ಎಂಜಾಯ್ ಮಾಡ್ತಾ ಮಸ್ಟ್ ವಾಚ್.